సనాతన ధర్ముడు అప్పెంచెప్పుడు ఉంది బండ ఈతనెట్టయ్యనను పతొన్నంచిన ఈతనెట్ట ఇంక పేరు కొరనంచిన ఈతనెట్టయ్యన్న జక్కేళ్ళు కుల్లాయనంచిన ఈతనెట్టయ్యనను ಮೀಪಾಯನಂಚಿನ ಜನ ಏರಿಂದ ಬಾಲೆಗೆ ಗುರುತದಿಕ್ಕೆರ ಸುಮಾರು ಸಮಯ ಬೋಡು ಇಂಚ ಕಣ್ಣು ಬಿಡುದು ಅಪ್ಪೆ ಎಂಚೊಲ್ಲಲ್ ತೂಕ ಅಂದ ಅಮ್ಮಾಂದ್ ಇಂಚ ತೂನಾಗ ಅಪ್ಪೆಂಚೆಪ್ಪೊಡು ಬಂಡ ಆಯಾಯ ಧರ್ಮ ಪ್ರಕಾರ ಇಪ್ಪೊಡಿಗೆ ಸನಾತನ ಅದೆನ್ನೆತ್ತ ಪ್ರಕಾರ ಮುಂಡೊಡೊಂಜಿ ಮಲ್ಲ ಕುಂಕುಮದ ಬೊಟ್ಟು ಕೆಬಿಟ್ಟೊಂಜಿ ಜುಮ್ಕಿ ಅವು ಸಂತೆದಲ್ಲ ಆಪುಂಡು ಬಂಗಾರದನೆ ಆವಡೊಂದಿಜ್ಜಿ ನನ್ನ ಎಲ್ಲ ಬೊಲ್ಪುಗೆ ಜ್ಯುವೆಲರ್ಸ್ಗಳೇ ತುಂಬೋಡ್ಚಿ ವಿಠಲ್ ನಾಯ್ಕರು ಪಣ್ತೀರು ಇದೆ ತೊಣಗಾದ ಒಂಜಿ ಜುಮ್ಕಿ ಕೈಟ್ ಕಿಲಿ ಕಿಲಿ ಕಾಜಿ ಜಡೆ ಪಾಡ್ದು ಆ ಜಡೆಟ್ಟೊಂಜಿ ಪೂ ಅತ್ತನ ಪೂತ ತುಂಡು ಬೋಡಿ ಆತನಗ ಅಮ್ಮ ಪಂಡ್ಪುಣ ಭಾವನೆ ಬರ್ ಕೆಲವಿಲ್ಲಲ್ಲ ಅಪ್ಪೆಲ್ಲ ಅಂಚನೆ ಉಳ್ಳಿರದಲ್ಲ ಸಮಸ್ಯೆ ಕೆಲವಿಲ್ಲಲ್ಲ ಅಪ್ಪೆನ ಸುರುಕು ಪುದುಗುನಾಗ ವಾಪ ಓಡ್ತಿರು ಕಲ್ಕದ ಕೂರ್ದು ಬಾಳೆಗೆ ಭಸ್ಮ ಆಡ್ನಡ್ದೊಕ್ಕ ಕಮ್ಮಿ ಆಡು ಪೋಡ್ತೋನ್ ಲೆಕ್ಕ ನಮ್ಮ ಇತ್ತೆರವಲ್ಲಿ ಐಕೆ ಶಬ್ದ ಸ್ಪರ್ಶ ರೂಪ ಒಕ್ಕ ರಸ ಐಕೆ ಇಲ್ಲಲ್ಲ ಅಜ್ಜಿ ಅಜ್ಜಿ ಬೋರ್ಡ್ ಬಂದ್ಬಿಡಿದೆ ಹೇಗೆ ಅಕ್ಲೆ ಗೊತ್ತುಂಡು ಆಜಿ ವರ್ಷ ಮುಟ್ಟ ಡಾಕ್ಟರ್ನ ಕೈತಡಲ್ಲೇ ತಂದು ಬೋಪಣ ಅಗತ್ಯ ಅಜ್ಜಿ ಪ್ರಕೃತಿಡ್ ಪೂರೆಟ್ಲ ಮರ್ದುಂಡು ಆ ಪ್ರಾಕೃತಿಕವಾಗಿ ನಂಚಿನ ಮರ್ದು ಒಯ್ತ ಹಿರೆ ಎಡ್ಡೆ ಒಯ್ತ ಬೇರೆ ಎಡ್ಡೆ ಒಯ್ತ ಕಷಾಯ ಎಡ್ಡೆ ಒಯ್ತ ವಾಮರ್ದ ಎಡ್ಡೆ ಪ್ರಕೃತಿ ದತ್ತವಾದಂದು ಅವೇ ಇಮ್ಯುನಿಟಿ ಕರಿಸರ್ತಿ ಕೊರೋನಾಡ್ದು ನಮ್ಮ ಜೋಕ್ಲೇನು ರಕ್ಷಣೆ ಮಲ್ಪಣೆ ಬಂದು ಲೈಕ್ ಇಲ್ಲಲ್ಲ ಅಜ್ಜಿ ಅಜ್ಜಿ ಬೋಡು ಕೊರೋನಾ ಪಂಡು ಏರಂಡ ಅಜ್ಜ ಅಜ್ಜಿನ ಆಶ್ರಮಕ್ಕೆ ಸೇರ್ಸದ ಬತ್ತಿತ್ತಾರಂಡ ಪೋದಲೆ ತೊಂದು ಬಲೆ ನಿಕ್ಲಿಗೆ ಅಮೃತ ಬಳ್ಳಿದ ಗುರ್ತ ದಿಕ್ಕಂದೆ ನೆಲ ನೆಲ್ಲಿದ ಗುರ್ತ ದಿಕ್ಕಂದೆ ಲಾಸ್ಟ್ಗೆ ಒಯ್ತ ಕೆತ್ತೇನ ಕಡೆದು ಪರದು ಸೈಯೊಡ್ಚಿ ನಾನು ಇಲ್ಲಲ್ಲ ಅಜ್ಜಿ ಅಜ್ಜಿ ಪಡಂಡ ಇನಿ ಪರಿಸ್ಥಿತಿ ಮರಣಂಜಿ ಅಜ್ಜಿನ ಕಂಪ್ಲೀಟ್ ಜೀವ ಪೋತುಂಡು ಸ್ಮಶಾನಕ್ಕೆ ಹೋಯರ ಅಲಂಕಾರ ಅಲ್ಲ ಆತಲ್ಲ ಸ್ಟ್ಯಾಂಪ್ ಪೇಪರ್ಗೆ ಎಬ್ಬೆಟ್ಟದೆ ತೊಗೊಂಡು ಅಜ್ಜಿನ ಪುಣತ್ತ ದಯಪಂಡ ಆಸ್ತಿ ಪಾಲಾದಿಜ್ಜ ಅನ್ದೋಜು ನಾನೊಂಜಿ 2 ವರ್ಷ ಪೋವಾಡು ಇಲ್ಲಲ್ಲ ಏರಂಡ ಹಿರಿಯಕ್ಲು ತೀರಿಯರಂಡ ಎಡಗೈನೊಂಜಿ ತುಂಡು ಮಲ್ತದು ಫ್ರಿಜ್ ಹಿಡ್ದಿ ಹೊಂಟಿರು ಬೋಡಣ್ಣ ಕೈನು ಫ್ರಿಜ್ ಹಿಡ್ದು ಎತ್ತದು ಗೊತ್ತೋನುಳ್ಳಿ ಎತ್ತದ ಅಲ್ಲ ಗಡಿ ಬಿಡಿಜ್ಜಿ ಎಲ್ಲ ದೊಡ್ಡ ಮಗನಿಗೆ ಬರೆದು ಕೊಟ್ಟಿದ್ದೇನೆ ಒಂಜಿನ ಕೈ ತೂಣಾಗ ಫ್ರಿಜ್ ಹಿಡ್ ಕೈ ಇಜ್ಜಿ ಕೈದಾಣ ಅಂಡ್ಯಾಗ ಅವು ಕೈ ಆಯ್ತಾನೆ ಅವು ಕಾಯ್ತೆ ಮುರಾಣಿ ಕಬಾಬ್ ಅಂತ ಮುಗಿಂದಾಡೆ ವಿಷಯ ಇಲ್ಲಲ್ಲ ಅಜ್ಜಿ ಅಜ್ಜಿ ಬೋಡು ಥರ್ಮೋಕೋಲ್ಡು ಎಂಚಿನ ಸಕ್ಕರೆ ಒಂದುಂಡಿಗೆ ಬಚ್ಚಂಗಾಯಿಗೆ ಇಂಜೆಕ್ಷನ್ ಪೂರೆಕ್ಲ ಇಂಜೆಕ್ಷನ್ ಇಂದು ಪೂರ ಮಂಡೆ ವೆಚ್ಚ ಬೊಡಿಚಿಂದವರಿ ವಿಸ ಬರಿಯೇಗೆ ದಾಳ ಐಜಾಯ್ ಐಟ್ಲಗಲ್ಲ ಬೆರಕೆ ಬಂಜಿಬೇನಂದು ಮರ್ದು ಬರಿಯೇ ಸೈತೇ போய் ಐಟ್ಲಗಲ್ಲ ಬೆರಕೆ ಬಂಜಿಗೆ ತಿನ್ಪುಣಂಚಿನ ಫುಡ್ಡು ಕಲ ಬೆರಕೆ ಬರ್ತದೆ ಎಲ್ಲ ನಮ್ಮ ಜೋಕುಲ ಮೋನೆ ಶೋಕೊಂಡು ಮಾರ್ಕಲ ಎಡ್ಡೆ ಉಂಡು ಲಿವರ್ಡ್ ಮಲ್ಲ ಪ್ರಾಬ್ಲಮ್ ಉಂಡು ಅಂಡ ದಾದ ಮಲ್ಪುನಿ ಇತ್ತ ಖಾಲಿ ಜಾತಕ ತೂದು ಬಾಕಿದ ವಿಷಯ ತೂದು ಮದ್ಮೆ ಮಲ್ತೊಂದುಲ್ಲ ನನ್ನ ಸೀಟ್ ಸ್ಕ್ಯಾನ್ ಮಲ್ತದು ಸ್ಕ್ಯಾನಿಂಗ್ ರಿಪೋರ್ಟ್ ತೂದು ಮದ್ಮೆ ಮಲ್ಪುಣ ದಿನ ಬರ್ಪುಣಿಕ್ ದುಂಬು ನಮ್ಮ ಜೋಕ್ಲೆಗೆ ಎಡ್ಡೆ ಪ್ರಕೃತಿ ದತ್ತವಾಯಿ ನಂಚಿನ ಆಹಾರ ಕೊರ್ಪುಣ ಪ್ರಯತ್ನ ಮಲ್ಪುಗ ವಾರ ಗೊರ ಅಂಡಲ ಯಾನು ಒಂಜೇ ದಿನೊಟ್ಟು ಅಡಿಗೆ ಕೊಂಡಿಡ್ದು ಪಿದಾಯಿಪುರ್ನ ಏನಲ್ಲ ಜಾಯಿನ್ ಆತಿಜಿ ಪೇರು ಬೆಚ್ಚಾನ ಪೆರನ್ನೆ ಪೇರು ಕರೆಕ್ಟ್ ಫ್ರಿಜ್ ಹಿಡ್ದು ಎತ್ತದೀತೆ ಸ್ಟವ್ಲ ಬತ್ತದೆ ಉರ್ಕಾರು ಜೊತೆ ಎಂಜಿನ 1/4 ಗಂಟೆ ಅಲ್ಲ ಉರ್ಕಾರು ಪೇರು ಹಾಳಾತನಂದೇ ಏನು ಆಲೋಚನೆ ಹೇಳ್ತೀನಿ ಆತನ ಇಲ್ಲಲ್ದಾರ ಬತ್ತು ಬಂಡೇರು ನಾವು ಉರ್ಕಾರು ಜೊಂಡಿ ದಾಣೆ ಎಂದಿಗೆ ನಾವು ನೀರು ದೋಸೆದ ಬಂದದಿ ನೀರು ಉರ್ಕಾರು ಜೊಂಡಿ ಈ ಫ್ರಿಜ್ ಹಿಡು ಪೂರಾ ಬೊಲ್ದುದಾಯ್ತದು ಒಂದು ಏರೆ ಗೊತ್ತು ಆನಿಡ್ದವಕ್ಕವೇ ಗಾದೆ ಬತ್ತನಿ ಬಿಳಿ ಇದ್ದದ್ದೆಲ್ಲ ಹಾಳಲ್ಲ ಐಕೆ ನಮ್ಮ ತುಳುನಾಡದಕ್ಕೆಲ್ಲ ಮನಸ್ಸು ಬರ್ಲು ಬೋಡು ತುಳುನಾಡದ ಕಲೆ ಅಲ್ಲ ತಾಕತ್ತದ ಕಲೆ ಬಂಕರಿ ಸಿನಿಮಾ ನಟರೇ ಗೌರವ ಕೊರ್ಕ ಕಂಬಳದ ಪಿರಾವಡೆ ಕೆಸರದ ಕಂಡೋಡು ಬಲ್ತದು ಹುಸೇನ್ ಬೋಲ್ಟ್ನ ರೆಕಾರ್ಡ್ ಬೀಟ್ ಆತನಂದು ಮಂಡ ನಮ್ಮ ತುಳುನಾಡದ ಕಂಬಳದ ಕಲೆ ಕಿಪ್ಪುಣಂಚಿನ ತಾಕತ್ತಿಂಚಿನ ಅಂದ ಆಲೋಚನೆ ಮಲ್ಪೋಟ್ ನಮ್ಮ ಮನೋಮಾಲಿನ್ಯ ಒಲ್ಪಡದು ಸರಿ ಮಲ್ಪುನಿ ಒಂಜಿ ದಿನ ನಮ್ಮ ಕುಲ್ಲೊಂದು ತೂಪು ಲೆಕ್ಕಜ್ಜಿ ಎಂಗಲೆಲ್ಲಿ ಅಪ್ಪನಗ ಶಾಲೆಗೆ ರಜೆ ದಿಕ್ಕೊಂದಿ ವೈಕ್ ರಜೆ ದಿಕ್ಕೊಂದಿತ್ತೀನಿ ಒಂಜಿ ಮಸ್ತ್ ವರ್ಷ ಬತ್ತನ ಒಂಜಿ ರಜೆ ಇಜಿನ ಮಹಾನ್ ನಾಯಕರು ಸೋಮವಾರದ ಶುಕ್ರವಾರದ ಸಾಯ್ತೇರ್ನ ಒಂಜಿ ರಜೆ ಶನಿವಾರ ಸಾಯ್ತೇರ್ನ ಅರೆಗ್ಲ ಸಾಪದಿ ಅಂತೀನಿ ಬೇರೆ ಸೋಮವಾರ ಮುಟ್ಟ ಕಾಪೆರೆ ಸಣ್ಣಿ ಅಂಡ ತತ್ತಂಡ ಒಂಜಿ ದಸರಾ ರಜೆ ಅಲ್ಲ ಮಲ್ಲ ರಜೆ ಅಲ್ಲ ಐಡ್ದು ಬೊಕ್ಕ ಬತ್ತನ ರಜೆ ವೈರಸ್ ರಜೆ ಬಾರಿ ಮಲ್ಲ ರಜೆ ದಾಯ ರಜೆ ಬತ್ತಂದು ಗೊತ್ತಿಚ್ಚಿ ಶಾಲೆ ಮೋನೆಗೆ ಮಾಸ್ಕ್ ಬಣ್ಣಗ
ಮಾರ್ಕ್ಲ ಬಡ್ಚಿ ದಾಲ ಬಡ್ಚಿ 10ನೇ ಕ್ಲಾಸ್ ದಾಖಲೆ ಕರಿ ವರ್ಷ ಒಂಜಿ ಚುಕ್ಕೆ ಅಂಡ್ಲ ಪಾಡಿಯರು ಪಾಸ್ ಆಯರೆ ಸೆಕೆಂಡ್ PUC ದಾಖಲೆ ಧರ್ಮಗೂ ಪಾಸ್ ಆದ್ ಹೋಯ್. ನಂಗೆ ಗೊತ್ತಾಂಡಿ ಶಿಕ್ಷಣ ಪಂಡ ಇಂಚಿನ ಅಪಗ ನಿಜವಾದ ಶಿಕ್ಷಣ ಪಂಡ ಇಂಚಿನ ಧರ್ಮ ಪಂಡ ಇಂಚಿನ ಅಂದ್ರೆ ನಮ್ಮ ಅರ್ಥ ಮಲ್ತೊಂಡ ತಪ್ಪಾತಂಡು ಮಾತ ನರಮಾಣ್ಯಡ ಪರಿಪುಣಂಚಿನ ನೆತ್ತೆರು ಒಂಜಿ ಎಂದು ಉಮಿಲಿಗಾಂಡಲ ಗೊತ್ತಾತಂಡು ನರಮಾಣ್ಯಗ ಗೊತ್ತಾತು. ಐಕ 18 ಲಕ್ಷ ಕೋಟಿ ಜೀವರಾಶಿಲೆಡು ದೇವೇರು ಮಾತೆರೆಗಳ ಒಂಜೇ ಸಾಕೊರಿಯರಿಗೆ ಎಂಚಿನ ಸಂತಾನೋತ್ಪತ್ತಿ ಮಾತ್ರ, ನರಮಾಣ್ಯಗ ಮಾತ್ರ ರಡ್ಡು ಸಾಕೊರಿಯರು. ಸಂತಾನೋತ್ಪತ್ತಿ ದೊಟ್ಟುಗು ಸಂಸ್ಕಾರ ಕಲ್ಪಾಯಂಡ ಮಾತ್ರ ಈ ನರಮಾಣಿ ಇಜಿಂದ ಡಿಫರೆನ್ಸ್ ಇಜ್ಜಿನಿಕ್. ಐಕೋಸ್ಕರ ನಮ್ಮ ಅಪ್ಪ ಅಮ್ಮ ಎಂಕ್ಲೆಗೆ ಆಜಿ ವರ್ಷ ಮುಟ್ಟ ವಾಮಂಡೆ ವೆಚ್ಚ ಅಣ್ಣ ಕೊಡ್ತೇರ ಇತ್ಯದ ಜೋಕ್ಲೇನು ಬಿಡುದು. ಬಲ ಮಗ ಪೋದು ಪಂತಿ ಪಡ್ದ ಮರ್ಕ, ಬಲ ತೋಟಗ ಬೋದು ಬಜ್ಜೆ ಬೆಜ್ಜೋ ಮರ್ಕ, ಬಲ ಬಜಕ್ರೆದ ಬರ್ಕ, ಬಲ ಬೆತ್ತದ ಕೈತಡೆ ಪೋಯಿ ಈತ್ ಮಾತ್ರ ಅಪ್ಪೆದ ಬಿಡಿಟ್ಟ ಅಪ್ಪೆ ಪಂತಿ ಬರ್ತೊಂದಿ ಪುಣಗ ಎಂಕ್ಲೆಗೆ ನಕ್ಕುರು ಎಂಚ ಬೋಪುಂಡು, ಚೇರಂಟೆ ಎಂಚ ಬೋಪುಂಡು, ಪ್ರಕೃತಿಡು ಒವ್ವೊವು ಜೀವಿಲು ಎಂಚ ಬದುಕುಂಡು, ಪಿಜಿನೆಂಚ ತನ್ನ ಗೂಡು ಕಟ್ಟುಂಡು ಪೂರ ಪ್ರಾಕ್ಟಿಕಲ್ ನಾಲೆಜ್ ತಿಕ್ಕೊಂದಿತ್ತು. ಅಂಡ ಇತ್ತೆ ನಮ್ಮ ಮೂಜರೆ ವರ್ಷೋಡೆ ಶಾಲೆಗೆ ಸೇರ್ಸಾದ ಜೀವನೋಡು ಹೊರದಿಕ್ಕುಣಂಚಿನ ಬಾಲ್ಯ ಆಲೋಚನೆ ಮಲ್ಪಲೆ. ಮೂಜರೆ ವರ್ಷೋಡೆ ಶಾಲೆಗೆ ಸೇರ್ಸಾದ ಬೂಕುನ ಅಟ್ಟಿ ಹೋಯ್ತದು. ಇತ್ತೆ ಬಂಗುಡೆ ಕೊಯ್ದು ಬರ್ಪೆ, ಕೊಯ್ದು ಬಣ್ಣಗ ಫಸ್ಟ್ ಪುಟ ಆವಡು ಪಂಡದು ಟಾರ್ಗೆಟ್ ಗುರ್ದು ಪೋಯ. ಬಂಗುಡೆ ಕೊಯ್ದಾಂಡು ಫಸ್ಟ್ ಪುಟ ಅಂಡ ಇತ್ತೆ ಮಸಾಲೆ ಪೂಜಿದ ಬರ್ಪೆ 2ನೇ ಪುಟ ಆವಡು. ಮಸಾಲೆ ಪೂಜಿದ ಬಣ್ಣಗ 2ನೇ ಪುಟ ಅಂಡು ಬೊಗ್ಗಿಗೂ ಉಪ್ಪು ಆಡ್ದು ಬಣ್ಣಗ ಮಗ್ಗಿ ಬರೆದ ಅವಡು. ಐಕೋಸ್ಕರ ಎಂಕ್ಲೆಗೆ ಬಾಲ್ಯೋಡು ವಾಮಂಡೆ ವೆಚ್ಚ ಲಜ್ಜ ಈತ್ ಮಾತ್ರ ಬೊಕ ಇತ್ತೆ ಅವು ಭಯಂಕರ ಅವು ಪಂಡ ಆ ಒತ್ತಡಲು ನಮ್ಮ ಮನಸ್ಸಿಡಿಜ್ಜ ಅಂಡ ಇತ್ತೆ ಪುರ ಭಯಂಕರ ಬರೆಯರಪ್ಪ ಅವು ಎಂಚಿನ ಬರೆಯರ ದೇವರೇ ಗೊತ್ತು. ಅವಳ 10th ಮುಟ್ಟ ಬಿಡ್ಲೆ 9th ಕಾರದಿ ನಡೆದುವಕ್ಕ ಕೆಲವು ಜೋಕ್ಲೆಗೆ ಪುರ್ಸೊತ್ತು ಇಜ್ಜಿ 10th ಕಾರದಿದ್ದು PUC ಸೈನ್ಸ್ ತೆತ್ತೊಂಡೆ ಬೊಕ್ಕ ಇಂಚಿನ ವಾ ಕಾರ್ಯಕ್ರಮ ಲಜ್ಜಿ